ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡು ನಮ್ಮ ಹಿರಿಯಕಲ್ನ ಅಚ್ಚ ಸ್ವಚ್ಛ ತುಳು ಪುದರ್ಲೆನ ನೆಂಪು ಮಲ್ತೊನ್ಗ ನರಮಾನಿನ ಗುರ್ತಾರ್ಥ ದೇವೆರೆಗೂ ಲೆತ್ತು ಓಕೊಂಡ್ರೆಗಂದು ಪುದರ್ ದೀಪೆರು ಒಂಜಿ ಕಾಲೊಡು ನಮ್ಮ ತುಳುನಾಡದ ಜನಮಾನಿಲೆನ ಪುದರ್ಲು ಅಚ್ಚ ತುಳುಟೇ ಇತ್ತಡು. ಈ ಅಚ್ಚ ತುಳು ಪುದರ್ ಮಾಯ ಆಯಿನಿ ವೈದಿಕ ಸಂಸ್ಕೃತಿ ನಮ್ಮ ತುಳುನಾಡುಗು ಕಾರು ದೀ ಬೊಕ್ಕಂದೇ ಪಣೊಲಿ. ನಮ್ಮ ಹಿರಿಯಕಲು ಪುಟಿನ ಬಾಲೆಗು ದಿನ ವಾರದ ಆಧಾರೊಡು ಪುದರದಿ ಒಂದುತ್ತೇರು. ಐತಾರ ಪುಟುಂಡ ಐತೆ, ಸೋಮವಾರ ಪುಟುಂಡ ಸೋಮೆ, ಅಂಗರದಾನಿ ಅಂಗರೆ, ಬುಧವಾರದಾನಿ ಬೂದೆ, ಗುರುವಾರದಾನಿ ಗುರುವೆ, ಶುಕ್ರವಾರದಾನಿ ತುಕ್ರೆ, ಶನಿವಾರದಾನಿ ತನಿಯೆ. ಜಾತಿ ಅಂತಸ್ತದ ಭೇದ ಉಪ್ಪಂದೆ ಅಚ್ಚ ತುಳು ಪುದರಲು ಆ ಕಾಲೊಡು ತುಳುನಾಡೋರ್ನ ಇತ್ತಡು. ಕಾಲಕ್ರಮೇಣ ಕಾಸುಡು ದನಿಯಾಯಿನಾಯೇ ಬರವು ಸರವು ಕಲ್ತದು ಕನ್ನಡ ಸಂಸ್ಕೃತಡು ಪುದರಲೆನು ಪೆಜಿದು ದೀವೊಂಡ್ರೆ ಸುರು ಮಲ್ತೆ. ಪುರಾಣದ ದೇವೆರೆ ಪುದರಲು ಜನಮಾನಿನ ಬಾಯ್ಡು ಬತ್ತುಂಡು. ಎಡ್ಡಂದು ಪುಗರ್ರೆಗ್ಲ ದೇವೆರೆ ಪುದರು ಪಂಡೇರು, ಹಾಳಂದು ಜರವೆರೆಗ್ಲ ಅವೇ ಪುದರೆಡು ಲೆತ್ತೆರು. ಆಂಡ ಬಂದುಲೆ ನಮ್ಮ ಹಿರಿಯಕಲು ಆ ಕಾಲೊಡು ತನ್ಕಲೆನ ಜೋಕುಲೆಗ್ ದೈವೊನ್ನ ಪುದರ್ ಯಾಪೊಗ್ಲ ದೀತುಜೆರು. ಅವು ತುಳುವೆರೆಗ್ ದೈವ ದೇವೆರ್ನ ಮೆತ್ತು ಉಪ್ಪುನ ನಿಜವಾಯಿನ ಭಯಭಕ್ತಿ. ದನಿಕಲಿಲ್ಲದ ಜೋಕುಲ್ನ ಪುದರ್ ಒಕ್ಕೆಲ್ದ ಇಲ್ಲದ ಜೋಕುಲೆಗ್ ದೀವೆರೆ ಪಾಕ ಸಮಯ ಬೋಡಾಂಡು. ಅಂಚ ಪುದರ್ ದೀಪಿನಲ ಅಪರಾಧ ಅಂದು ಪಂಪಿನ ಸಂಗತಿಲ ಅಲ್ಪ ಅಲ್ಪ ನಡತೊಂದಿತ್ತುಂಡು. ದಾಯೆ ಪಂಡ ಒಂಜಿ ಕಾಲಗಟ್ಟುಡು ದನಿಕಲು ಬೊಕ್ಕ ಒಕ್ಕೆಲ್ದಗಲ್ನ ನಡುಟು ಮಲ್ಲ ವ್ಯತ್ಯಾಸ ಇತ್ತುಂಡು. ಕಟ್ಟ ಪುಣಿಟ್ ದನಿಕಲು ಬತ್ತೆರಡ ಪುಣಿ ಬುಡ್ದು ಉಂತೊಡು ಒಕ್ಕೆಲ್ದಾಯಿ ಮಸ್ತ್ ಬೇಜಾರ್ದ ಇಶಯ ಪಂಡ ಒಕ್ಕೆಲ್ದಾಯಿ ಎಲತ್ರ ತುತ್ತುದು ಇತ್ತೆಡ ಆ ಕುಂಟು ಆಯಡ ಎಂಚ ಬತ್ತುಂಡು ಆಯನ ಯೋಗ್ಯತೆ ದಾದ ಅಂದು ಪಂಪಿನಡೆ ಮುಟ ದನಿಕಲ್ನ ಆಂಕಾರ ಇತ್ತುಂಡು. ಪರಿಸ್ಥಿತಿ ಇಂಚ ಉಪ್ಪನಗ ದನಿಕಲಿಲ್ಲದ ಜೋಕುಲ್ನ ಪುದರು ಒಕ್ಕೆಲ್ದಾಯಿ ದೀದು ಲೆಪ್ಪೆರೆಗು ಉಂಡ. ಕಾಲಕ್ರಮೇಣ ಒಕ್ಕೆಲ್ದಾಯಿ ದನಿ ಆಯಿ ಬೊಕ್ಕನ ಅತ್ತಡ ಆಯನ ಜೋಕುಲು ಬರವು ಸರವು ಕಲ್ತಿ ಬೊಕ್ಕನ ತುಳು ಪುದರಲನ ಬದಲಾದ ಕನ್ನಡ ಸಂಸ್ಕೃತದ ಪುದರಲು ದೀವೆರೆ ಸುರು ಮಲ್ತೆರು. ಇನಿ ನಮ್ಮ ಅಜ್ಜರು ಅಜ್ಜಿನಗಲ್ನ ಪುದರಲು ಏರೆಗ್ಲ ಬೊಡ್ಚಿ ಅವಲ ಒಂಜಿ ಪುದರ ಅಂದು ಪಣಪಿನಗಲ್ಲ ಉಲ್ಲೇರು. ಆಂಡ ಬಂದುಲೆ ನಮ್ಮ ಭಾಷದ ಮಿತ್ತು ನಿಜವಾಯಿನ ಅಭಿಮಾನಡು ತೂಂಡ ಈ ಪುದರಲಿನ ಬಗ್ಗೆ ಮೋಕೆ ಪುಟ್ಟುಂಡು. ಈ ತುಳು ಪುದರಲಿನ ಕೇನ್ನಗ ನಮ್ಮ ಹಿರಿಯಕಲ್ನ ಬಂಗದ ದಿನಕುಲು ನೆನೆಪಾವೆರೆ ಯಾವು. ದನಿಕಲೆನ ದರ್ಪದ ಎದುರು ಸೋತುದು ಪೋಯಿನ ಒಕ್ಕೆಲ್ದಾಯನ ಚಿತ್ರ ಕಣ್ಣ ಎದುರು ಬರ್ರೆಗೆ ಯಾವು. ಗಾಡಿದ ಸೋಮಣ್ಣೆ ಅಂಗಡಿದ ಕಿಟ್ಟಣ್ಣೆ, ಕಿಟ್ಟಣ್ಣನ ದಾರದ ಬುಡಿದಿ ಮೈರಕ್ಕೆ, ಕಂಡಾಡಪುನ ಕೊಗ್ಗಣ್ಣೆ ತೋಮೆ ಕರಿಯೆ, ತಾರೆ ಮಿತ್ತರ್ನ ಬೋಜಣ್ಣೆ ದಾಸಣ್ಣೆ, ಅರೆನ ಬುಡೆದಿ ದೇಜಮಕ್ಕ, ಕೈ ಕಂಜಿಲೆನ ಮೂಂಕು ಸುರಿಯರೆ ಬರೊಂದುತ್ತಿನ ಅಪ್ಪಣ್ಣೆ ಸೀನೆ, ಗೋಣೆರಕುಲೆನ ಕೊಟ್ಟೆಗುದ್ದವನ ಬಿರ್ಸೆರಾಯಿನ ತ್ಯಾಂಪಣ್ಣೆ ನರ್ಸಣ್ಣೆ, ಜೋಕುಲೆಗ್ ದೃಷ್ಟಿ ದೆಪ್ಪೆರೆ ತಪ್ಪು ಪಾಡುನ ಕೊರಪಲಕ್ಕೆ ಬಿಡ್ಡಕ್ಕೆ, ಕಂಡ ಬಾಕಿಲ್ಡು ಒರಲ್ದ ಪದ ಪಂಪಿನ ದುರ್ಗಿ ಅಚ್ಚಕ್ಕೆ, ಪೆದ್ಮೆದಿ ಮರ್ದಗಂದೆ ಪುದರು ಪೋಯಿನ ಮುತ್ತಕ್ಕೆ ಕಾಳಮಕ್ಕ, ನಟ್ಟಿ ನಡ್ರೆಗ್ ಬರೊಂದುತ್ತಿನ ಅಂತಕ್ಕೆ ಅಪ್ಪಕ್ಕೆ ಭಾಗಕ್ಕೆ ತುಕ್ರಿ ಬೀಚಕ್ಕೆ ಗುಬ್ಬಿ ಗುಲಾಬಿ, ಕಲಿತ ಗಡಂಗದ ಕುഞ്ഞಕ್ಕ ಕೆಂಪಣ್ಣೆ, ಕೋರಿದ ಕಟ್ಟದ ಬಾಲು ಕಟ್ಟುನ ಬಿರ್ಸೆರಾಯಿನ ಎಂಟಣ್ಣೆ ನಾರಣ್ಣೆ, ಸೋಂಪಣ್ಣೆ ತ್ಯಾಂಪಣ್ಣೆ ಒಟ್ಟುಗೆ ಯಾಪಲ ಗಟ್ಟದ ಬೇಲೆಗಿಂದು ಪಿದಡೊಂದುತ್ತೇರು. ಅಟಿಲ್ದ ಬೇಲೆಡು ಬಿರ್ಸೆರಾಯಿನ ಅಬ್ಬಕ್ಕ ಕೂಸಕ್ಕ, ಮಿತ್ತ ಬೈಲುದ ನೀಲಕ್ಕ ಕೊತ್ರಕ್ಕ, ಗುಡ್ಡದಿಲ್ಲದ ಅಕ್ಕಣಿ ಬಡ್ಡಕ್ಕೆ, ನಟ್ಟಿದ ಕಂಡದ ದೋಸ್ತಿಲು. ಕುತ್ಕಣ್ಣನ ಪುದರು ಅರೆನ ಬಿರ್ಸಾದಿಗೆ ದೀತಿನವ ದಾನ್ನ, ಜಬ್ಬಣ್ಣನ ಪುದರು ಆರು ಎಲ್ಲಿಯ ಹುಡುಗೆ ಉಪ್ಪನಗಲ ಅಂಚೆನೇ ಉಪ್ಪು ಅತೆ. ಯಾಪಲ ಗಡಂಗದ ಬಾಕಿಲ್ದೆ ಬೂರ್ದುಪ್ಪುನ ದೋಗ್ರಗ್ ಇಲ್ಲು ಪಂಪಿನವು ಇತ್ತಂಡ ಇಜ್ಜ. ಚೀಂಕ್ರನ ಬುಟ್ಟಿ ಚಾಕ್ರಿ ಕಿಂಜಣ್ಣೆರ ಇಲ್ಲಡು ಮುಗ್ಗಿಂಡು ಪಂಡದಿಜ್ಜಿ. ಯಾಪಲ ಮರ್ಮಲೆನು ದೂರುನ ತುಂಗ ಮಕ್ಕಗ್ ತಾನೊಂಜಿ ಕಾಲೊಡು ಮರ್ಮಲ ಆದು ಬತ್ತಿ ಬಂಗ ಮದತು ಪೋದು ಪುವ. ಬಂದುಲೆ ನಮ್ಮ ಹಿರಿಯಕಲು ಪುದರ್ಗಾದು ಬದುಕದು ಜೆರು. ಆ ಪುದರೇ ಪುದರಾಪಿ ಲೆಕ್ಕ ಬದುಕು ಕಟದು ಪೋತೇರು. ಇನಿ ಆ ಪುದರಲು ಒಂಜಿ ನೆಂಪು ಮಾತ್ರ. ಇಂಚಿತ್ತಿ ಪುದರಲೆ ನೆನ್ಪುಲು ನಿಗಲ್ಡಲ ಇತ್ತಂಡ ಅವೆನು ಕಮೆಂಟೆಡು ಪಟ್ಟೊನ್ಲೆ ಸೊಲ್ಮೆಲು ಬಂದುಲೆ.